ನಮಸ್ತೆ ಮಾತೆರೆಗ್ಲ ಎಷ್ಟೇ ಫ್ಯಾಮಿಲಿ ಲಾಗ್ಗೂ ಮಾತೆರೆಗ್ಲ ಸ್ವಾಗತ. ಒಂದು ಕೋಡೆದ ತೌತೆಲ್ಲ ನುಗ್ಗೆಲ್ಲ ಕಚ್ಪವೆ ಅಂದೆಕ್ಕೊಂಜಿ ಈ ಸೈಡ್ ಡಿಶ್ ಆದೊಂಜಿ ತೆತ್ತಿದ ಒಂಜಿ ಮನ್ಪುಗ ರೆಸಿಪಿಯಿಂದ ಪಂಡ ಮುರಾಣಿಯವರ ಮಂತದಿತ್ತವು ಶೋಕಾತ್ನಿಗೆ ನನ್ನ ಮಗ ಕೈಕಿ ಇನ್ನಿಯವರ ನಿಕ್ಲೊಟ್ಟಿಗೆ ಶೇರ್ ಮನ್ಪುಗ ಮಂತೊಂದುಲ್ಲೆ ತುಲೆ ನಾಲ್ ಮುಂಚಿನ ನೀಡು ಪಾಡ್ದಿ ಒಂದೆ ಐಕೊಂಜಿ ರೆಡ್ ಕಂಡೆ ಟೊಮೆಟೊ ನೆನ್ನಿತೆ ಗ್ರೈಂಡ್ ಮನ್ಪುಗ నేను గ్రైండ్ మన్పునాగా నీరు దాల పాడొచ్చి నీరు పాడందని గ్రైండ్ మన్పులే ತುಲೆ ಮಸಾಲೆ ಕಡೆದಾಂಡ್ ನಾಲೆ ಮುಂಚಿ ಯಾವುದು ಪಂಡ ನಮ್ಮಡ ಯಾನಿತ್ತೆ ಐನ್ ತೆತ್ತಿದ ಮನ್ಪುನಿ ಪತ್ತು ತೆತ್ತಿಗಂಡ ಒಂಚೂರು ಬೊಕ್ಕ ಖಾರ ನಿಕ್ಲೆ ಬೋಡಾಂಡ ಒಂಚೂರು ಹೆಚ್ಚ ಮುಂಚಿ ಪಾಡ್ಲೆ ತುಲೆ ಈತ್ ನೆಕ್ ನೀರು ಪಾಡಂದಿನಿ ಕಡೆಯಿನಿ ಯಾನ ತುಲೆ ಒಂಜಿ ಮಲ್ಲ ಕಂಡೆ ರೆಡ್ ಕಂಡೆ ನೀರುಳ್ಳಿ ಮೂಡ್ದಿ ಒಂದೆ ಮುಲ್ಪ ಒಂಚೂರು ಕೊತ್ತಂಬರಿ ಸೊಪ್ಪುದೇ ತಂದೆ ನನ್ನ ನೆಕ್ ದಾದ ಮಾತ ಆ್ಯಡ್ ಮನ್ಪುಗ ತೂಕ ತುಲೆ ಕಾವಲಿದಿ ಒಂದೆ ನೆಕ್ ಒಂಚೂರು ಕಾವಲಿ ಬೆಚ್ಚ ಅನಾಗ ಎಣ್ಣೆ ಪಾಡ್ಗ ತುಲೆ ಎಣ್ಣೆ ಪಾಡಿಯ ಚೂರು ಬೆಚ್ಚ ಎಣ್ಣೆ ತೆತ್ತಿದದಲ್ಲ ಮಸಾಲೆ ಮನ್ಪುಂಡ ತಾರದೆಣ್ಣೆನ ಯೂಸ್ ಮನ್ಪುಲೆ ಬಾರಿ ಪರಿಮಳ ಹಾಕೊಂಡು ತುಲೆ ಎಣ್ಣೆ ಬೆಚ್ಚಾಂಡೆ ನೆಕ್ಸ್ಟ್ ನೀರುಳ್ಳಿ ಪಾಡ್ದ ನೀರುಳ್ಳಿಂದ ಉಂಡತೆ ಸೋಪು ಫ್ರೈ ಆವಡು ಫ್ರೈ ಪಂಡ ಕೆಂಪು ಕೆಂಪು ಆವಡು ಆತು ಫ್ರೈ ಆವಡು ಇಂಚ ಒಂಜ ಗೇಲದ ಬನ್ನಲೆಡೆ ಕಾವಲೆಡೆ ಮಂತಂಡ ಎಡ್ಡೆ ಬೇಪಂಡ ನಮಕ್ ತೆತ್ತಿ ಉಂಡತೆ ನಮ್ಮ ಇಂಚ ಮೈಪೋತೆ ಅಡೆಡೆಗೆ ಅಪ್ಪಾಗ ಎಡ್ಡೆ ಒರಿಂಡು ಒಂಚೂರು ಫ್ರೈ ಆಡು ಸೋಪುಡೆ ತೂಲಿ ನೀರುಳ್ಳಿ ಸೋಪು ಫ್ರೈ ಆಂಡ್ ಒಂದು ನೀರುಳ್ಳಿ ಫ್ರೈ ಆಯ್ಲೆಕಾನೆ ನೆಕ್ ಮಸಾಲೆ ಕಡೆದಿತ್ತು ನೋಡತೆ ಇನ್ನೆಲ್ಲ ಪಾಡ್ದ ಅಂಚೆನೆ ತುಲೆ ಒಂದು ಸ್ಪೂನ್ ದತ್ತ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಪಾಡ್ದ ಸೋಪು ಮಿಕ್ಸ್ ಮನ್ಪುದ ಇಂದೆಲ್ಲ ಸೋಪು ನೀರುಳ್ಳಿ ರೊಟ್ಟಿಗೆನೆ ಫ್ರೈ ಆಡು ತೆತ್ತಿದ ರೆಸಿಪಿ ಉಂಡತೆ ವಾ ಬಗೆಟ್ಲ ಮನ್ಪೆರ ನೆಂಚಲ ಮಸ್ತ್ ವಿದಟ್ ಮನ್ಪೊಲಿ ಇಂದುಲ ಸೋಪು ಫ್ರೈ ಆಡು ಎಣ್ಣೆಡು ಒಂಚೂರು ಮಂಜಲ್ ಪಾಡ್ದೆ ನೆಕ್ ರೀತಿಯಾವು ಅಂಚೆನೆ ಒಂಜಿ ಚೂರು ಇಂಗದ ಪುಡಿ ಪಾಡ್ಗ ತೆತ್ತಿ ಒಂಚೂರು ಗ್ಯಾಸ್ಟಿಕ್ ಹಾಪುಂಡ ತೈಕ್ ಮಿಕ್ಸ್ ಮನ್ಪುಗ ನನ್ನ ನೆಕ್ ರುಚಿಗೆ ಏತ್ಬೋಡು ಆತು ಉಪ್ಪು ಪಾಡ್ಗ ಚೂರು ಕೊತ್ತಂಬರಿ ಸೊಪ್ಪು ಪಾಡ್ಗ ಮಿಕ್ಸ್ ಮನ್ಪುಗ ಇಂಚ ಒಂಚೂರು ಸ್ಪ್ರೆಡ್ ಮನ್ಪುಲೆ ಕಾವಲಿದ ನನ್ನ ನೆಕ್ ಎಗ್ ಪೂರ ಮೈಪುಗ ಪೂರ ತೆತ್ತಿಲ್ಲ ಅಂಚಿನ ಮೈಪುಗ ನನ್ನ ನೆತ್ತ ಮೇಲ್ಗೆ ಒಂಚೂರು ಉಪ್ಪು ಪಾಡ್ಗ ಒಂಚೂರು ಚೂರು ಪಾಡ್ಗೆಂಚ ಚೂರು ಗರಂ ಮಸಾಲೆದ ಪುಡಿ ಪಾಡೊಂದುಲ್ಲೆ ಒಂಚೂರು ಪಾಡ್ಲ ಬಾರಿ ಪರಿಮಳ ಹಾಕೊಂಡು ಕಂಚೆನೆ ಒಂಚೂರು ಕೊತ್ತಂಬರಿ ಸೊಪ್ಪು ಮೇಲ್ಗೆಲ್ಲ ಪಾಡ್ಗ ಒಂಚೂರು ಅಂಚೆನೆ 10 ನಿಮಿಷ ಸಿಮ್ಮುಡೆ ಬೇಯ್ಯಾಡು
ತೂವಲಿತ್ತೆ ಮುಟ್ಲೆಗ್ ಹಾಫ್ ಬಾಯ್ಲ್ಡ್ ಬೋಡಂಡ ಇಂಚೆನೆ ಬುಟ್ಲೆ ನಮ್ಮ ಇಂಚ ಕಟ್ ಮಂತದ ಇಂಚ ಪಾಡೊಂದಿರ್ತದೆ ತುಲೆ ಇಂಚ ಮಂತದ ಇಂಚ ಪಲ್ಟಿ ಪಾಡ್ದ ಅಂದ ತುಲೆ ತುಲೆ ತೆತ್ತಿ ಪೂರ ಪಲ್ಟಿ ಪಾಡಿಯನ ನಾನು ಒಂಜಿ 2 ನಿಮಿಷ ಬೇಂಡ ಯಾವು ಬೊಕ್ಕ ಗ್ಯಾಸ್ ಆಫ್ ಮನ್ಪುಗ ಒಂಚೂರು ಲಿಡ್ ಮುಚ್ಚಿಗ ತುಲೆ 2 ನಿಮಿಷ ಆಂಡ್ ನಾನು ಯಾವು ಗ್ಯಾಸ್ ಆಫ್ ಮನ್ಪುಗ ನಿಕುಲ್ಲವರ ಇಂಚ ಒಂಜಿ ತೆತ್ತಿದ ಕಷ್ಟ ಮನ್ಪರೆ ಟ್ರೈ ಮನ್ಪಲೆ ಬಾರಿ ಒಂಜಿ ಸೂಪರ್ ಆಪುಂಡು ಗಂಜಿಗೊಂದು ತುಯ್ಯರತೆ ಎಗ್ ಮಸಾಲ ಎಂಚ ಮನ್ಪುನಿ ಪಂಡದು ಅಂಚವರ ನಿಕುಲ್ಲವರ ಮಂತದು ತೂಲೆ ರೆಡ್ ಬಟಲ್ ಒನಸಂತೂ ಗ್ಯಾರಂಟಿ ಮನ್ಪೇನೆ ಪಂಡ ಎನ್ನ ಮಗಕ್ಕಂತ ರೆಸಿಪಿ ಮಸ್ತ್ ಇಷ್ಟ ಆತನ ಮುರಣಿ ನಾನೊಂದು ಸಿಂಪಲ್ ಅದು ಮಂತೀನಿ ಮುರಣಿ ಅಂಚ ಅದು ನಿಕ್ಲೊಟ್ಟಿಗೆಲ್ಲ ಅವರ ಶೇರ್ ಮನ್ಪುಗ ಪಂಡಿದೀನಿ ಮಂತೀನಿ ಅಂಚನೆ ನಿಕ್ಲೆಗೆ ಈ ವಿಡಿಯೋ ಇಷ್ಟ ಒಂದೇನ್ಮೆ ಇಷ್ಟ ಅಂಡ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಬಾಯ್.